Hi, welcome back to Bkcreation YouTube channel. Mate namaskara. Ini glanchi dumbu yani ittanancinante onji teamu drama teamu. So avetta ee sari onji hosa naataka undu abbara bandadu. So aa naataka tuyare pondulla mule near Manjeshwara hosa bettu banbinalpa. ಅಂಚ ಸುಮಾರು ಸಮಯ ನಾಟಕ ಮಾತು ಅಂದ ಅಂಚ ಫಸ್ಟ್ ಶೋ ಲೈನಿ ಅಂಚ ತೂಕ ಬಂಡದು ಬೊಕ್ಕ ನಮಕ್ ಶೂಟ್ ಮಾತು ಒಪ್ಕೊಂಡಾಗ ನಮಗೆ ಟೈಮ್ ಒಪ್ಪುಜಿ ಸೊ ಫ್ರೀ ಟೈಮ್ ತೂದು ವರ್ಕ ಬಂಡದು ಅಂಚ ಬೊಕ್ಕೊಂಜಿದಾದ ಪಂಡ ಬೊಕ್ಕೊಂಜಿ ವಿಷಯ ಉಂಡು 19 ತಾರೀಕಿಗೆ 11 ಗಂಟೆಗೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಯಾನು ಕ್ಯಾಮರಾ ವರ್ಕ್ ಬೊಕ್ಕ ಎಡಿಟಿಂಗ್ ಮಲ್ತನಂಚಿನ ರಾಜೇಶ್ ಮುಗುಳಿ ಮೇರೆ ಸಾಹಿತ್ಯ ಅಂಚನೆ ನಿರ್ದೇಶನಡು ಬೊಕ್ಕ ನಮ್ಮ ನಿಖಿತಾ ಪೂಪಾಡಿಕಾಲ್ ಪಂಪಿನಾರು ಪದ್ಯ ಪಂತನಾರು ಅಂಚನೆ ಕಾಮಿಡಿ ಗ್ಯಾಂಗ್ದ ನಯನ ಸಾಲ್ಯಾನ್ ಅಂಚನೆ ಬೊಕ್ಕ ದೀಕ್ಷಾ ಭಾಗ್ಯರಾಜ್ ಮೇರ್ಲ ಮುಕ್ಲು ಮತ ನಟನೆ ಮಲ್ತನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಭಕ್ತಿಗೀತೆ ಆಲ್ಬಮ್ ಸಾಂಗು ಮಾನಿಲದ ಸೊ ಉಡಲ ಉಲ್ಲಾಯೆ ಶ್ರೀ ವಿಷ್ಣುಮೂರ್ತಿ ಪಂಪಿನಂಚಿನ ಒಂಜಿ ಭಕ್ತಿಗೀತೆ ನಮ್ಮ ಯೂಟ್ಯೂಬ್ ಚಾನಲ್ ನಮ್ಮನೆ Bkcreation ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆಯರುಂಡು ಸೊ ನಿಕ್ಲು ಮಾತೆಲ್ಲ ಅವೇನು ತೂದು ಅಕ್ಲೆಗೆ ಒಂಜಿ ಆಶೀರ್ವಾದ ಮಲ್ಕೊಡು ಸಪೋರ್ಟ್ ಮಲ್ಕೊಡು ಅಂಚ ಈ ಸರಿದಾದ ಪಂಡ ಒಂಜಿ ನಿಕ್ಲು 5 ಜನಕ್ಕೆ ಶೇರ್ಲ ಮಲ್ಕೊಡು ಯಾನು ವೈಟ್ಲ ಲಾಗ್ ಮಾತೇನು ಆಲ್ಮೋಸ್ಟ್ ಶೇರ್ ಮಲ್ಪೆರ ಪನ್ಪುಜಿ ಬಟ್ ಈ ಒಂಜಿ ವೀಡಿಯೋನ ಐನಾತ್ ಶೇರ್ ಮಲ್ತದು ಅಕ್ಲೆ ಒಂಜಿ ಸಪೋರ್ಟ್ ಕೊರಡು ಪನ್ಕೆ ಏನೊಂದಲ್ಲ ಅಂಚನೆ ನೆಟ್ ನಮ್ಮ ಧನು ಕೊಡ್ಡೆಲ ಒಂಜಿ ಎಲ್ಯ ಆ್ಯಕ್ಟ್ ಮಲ್ತದೆ ಒಂಜಿ ಸೀನ್ ಉಳ್ಳೆ ಸೊ ತುಯ್ಯರ ಮರಪೊರ್ಚಿ ಮಾತೆರ್ಲ ತೂಲೆ ಸಪೋರ್ಟ್ ಮಾಡ್ತಲೆ ಐನಾತ್ ಸ್ಟೇಟಸ್ ನಿಕಲ್ನ ಇನ್ಸ್ಟಾಗ್ರಾಮು ಬೊಕ್ಕ ಫೇಸ್ಬುಕ್ಕು ಐಟ್ ಪೂರ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಆತೆ ಸೊ ಇನಿ ನಮ್ಮ ನಾಟಕಕ್ಕೆ ತುಯ್ಯರ ಪಿದಾಡೋದಿಲ್ಲ ಮಚ್ಚ ಆಯ್ತು ಡಾರ್ಲಿಂಗ್ ರೆಡಿ ಆತಲು ಭಾರಿ ಇಷ್ಟ ಇಲ್ಲ ರೆಡಿ ಆತಲು ಅಂಚ ಯಾವೋ ಅಂಚ ಅಲ್ಲಿ ನಾಟಕ ಮಾತಾ ತೂಪನ್ ಪಂಡ ಬಾರಿ ಒಂಜಿ ಇಷ್ಟ ಇಂಟ್ರೆಸ್ಟ್ ಸೊ ಅಂಚ ಇಂತ ಪೋಂದುಲ ಐತೆ ಅಂಚ ಪೊಯ್ ಪೊಯ್ದ ಕೀಪತ್ತು ಎಂಜಿನಮ್ಮ ಹಾಂ ಹೌದೇ కడాలు నీది కాండ ఎంకలు ఉండు చెప్పు కాండలు అక్కడ నీకు తిండి మంత్ దేవుడు మంత్ తీజారన అంచానా ఆవి ఆవి సారీ ఇరే తిండి అది కాండలు అక్కన తిండి రెడీ ఇస్తున్నాను అది అప్ప నేను ఎప్పుడు రప్పించి అప్పనా అప్ప అప్పదా బారీ పేర్లావడా మన్పుగా మన్పుగా అవా మల్పుగా అవా అంచ అప్పగీరి ఇತ್ತ బర్పిచ్చారు ఎంకలొంటిಗೆ ಬರ್ಬಿಚಾರಾ ಆವಿ ಅವು ಎಡ್ಡೆ ರಗಾಲೆಜ್ಜಿ ಬೊಕ ಅಂಚ ಯಾನು ಪೊಪ್ಪ ರೊಕ್ಕ ಅತ್ತಿಗೆಲ್ಲ ಚೈತುಲ ರೆಡಿ ಆಯ ಜೊತೆ ನನ್ನ ನಾಟಕ ವಿಧಾನ ಒಟ್ಟಿಗೆ ನಮ್ಮ ಧನು ವರ್ಕಾಡಿ ಜಾಯ್ನ್ ಆಯಿರಲಿ ಮರತಾನೆ ಸೊ ಅಲ್ಪರ್ದು ಒಟ್ಟಿಗೆ ಅದು ಪೋಕ ಅಂದು 8 ಗಂಟೆಗೆ ಸ್ಟಾರ್ಟ್ ಬಂತೆ ಆ್ಯಕ್ಚುಲಿ 7:05 ಲ್ಯಾಂಡ್ ಸ್ಟಾರ್ಟ್ ಆತು ನಾ ಇಂಜಿನ್ ಅಂದ್ರೆ ಗೊತ್ತು ಕಾಲ್ ಅದೆತ್ತೊಂದು ಜಿರಿಯಲ್ಲ ಹೆಚ್ಚಿನ ಅಂಶ ಸ್ಟಾರ್ಟ್ ಆದಿಪ್ಪಡು ಸೊ ಪೊಯ್ ತೂಕ ಎಂಜ ಮಾತ ನಾಟಕ ಆಪಡು ಕೂರ್ತಿ ಕಲಾಭಿಮಾನಿಗಳನ್ನು ಮೋಕೆಡೆದುಕೊಂಡು ನಾಟಕ ಗೊಬ್ಬೆರೆ ಅನ್ನು ಮಲ್ತುಕೊಂಡ ಸಂಘದ ಸಮತ್ತೊಂದು ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು ಬಕ್ಕ ಉದ್ಯಾವರ ಮಾಡ ಶ್ರೀ ರಾಜಬೆಂಚಪ್ಪಾಡೆರ್ನ ಶುಭಾಶೀರ್ವಾದದ ಒಟ್ಟುಗು ಜೀವನ್ ಮಂಜೇಶ್ವರ ನಿರ್ಮಾಣದ ಯಶಸ್ವಿ ಕಲಾವಿದರು ಮಂಜೇಶ್ವರ ಅಭಿನಯ ಮಲ್ಪುನ ತುಳು ಹಾಸ್ಯಮಯ ನಾಟಕ ಅಬ್ಬರ Ni que
ಓಕೆ ನಮ ಐತೆ ಒಂಜಿ ಡ್ರಾಮಾ ತೋದು ಬತ್ತ ಬಾರಿ ಒಂಜಿ ಶೋಕದ ಡ್ರಾಮಾ ತೂವಲಿ ನಮ್ಮ ನಿಕಲ್ನ ಊರುಡು ಮಾತ ಇತ್ತಂದಾಂಡ ಅಕ್ಲೇನ್ ಕಾಂಟ್ಯಾಕ್ಟ್ ಮಾಡ್ತದ ಶೋಕೊರ್ಲೆ ಬೊಕ್ಕ ದಾದ ಪಂಡ ಎಡ್ಡೊಂಜಿ ಮೆಸೇಜ್ ಉಂಡು ಸಮಾಜ ಗೊಂಜಿ ಇತ್ತದ ಕಾಲಡು ಒಂಚೂರು ಅತ್ಯಾಚಾರ ಅಂಚಿನವರ ನಡಪುನ ವಿಷಯಗ್ ಒಂಜಿ ಎಡ್ಡೆ ಒಂಜಿ ಒಂದು ಕೊರ್ತೇರು ಅಂಚಾದ ಮಾತೆರ್ಲ ತೂವಲಿ ದೈವದ ಮಾತ ವಿಷಯ ತೂಲೆ ಎಡ್ಡೆಂಡು ಅಬ್ಬರ ಮಾತೆರ್ಲ ತೂದು ಒಂಜಿ ಸಪೋರ್ಟ್ ಮಲ್ಪುಲೆ ಅತ್ತೆ ಇನಿ ಫಸ್ಟ್ ಶೋ ಅಂತೆ ಕೆಲವೊಂಜಿ ತಪ್ಪುಲು ಉಪ್ಪುಂಡು ಫಸ್ಟ್ ಶೋ ಆಯ್ನ ಹಿಡ್ದವರ ಸೊ ತೊಂದರೆ ಅಜ್ಜಿ ನಾನು ಅಂತೆಂತ ಶೋ ಅನಾಗ ಪಾಲಿಶ್ ಒಂದು ಹೋಗುಣ ಓವೇ ಡ್ರಾಮಾ ಅಂಡಲ್ಲ ಆತೆ ಅದು ಇನ್ನು ಫಸ್ಟ್ ಶೋ ಎಡ್ಡೆ ಪುಗರ್ತೇನೆ ಪಡೆದಿರು ಚೇಂಜ್ ಆನ ಡ್ರಾಮಾ ಎಂಚಾನು ಆಡಿಯನ್ಸ್ಗೆ ಏನಕ ಆಡಿಯನ್ಸ್ಗೆ ಧನುಗೆ ಎಂಚಾನು ನಾನು ಬೂರ್ದು ಹೇಳ್ತಂತಿ ನಾಟಕ ಪಿರಾವಡ್ ಚಡ್ಡ ಕಾಮಿಡಿಲ ಉಂಡು ಎಂಚ ಮತ್ತೆಲ್ಲ ತೂಲೆ ಈಕಲ ಊರುಡು ಬತ್ತಂದ ಅಬ್ಬರ ಯಶಸ್ವಿ ಕಲಾವಿದರು ಮಂಜೇಶ್ವರ ಮೊದಲನ ನಾಟಕ ತೋದು ಆಗಲೇ ಸಪೋರ್ಟ್ ಮಾಡಲೆ ಕಲಾವಿದರಿಗೆ ಆಪಲ ನಮ್ಮ ಸಪೋರ್ಟ್ ಉಪ್ಪಡು ಬೊಕ ನಮ್ಮ ಮೇಯ್ನ್ ಅದಾದ ಎಂಚ ದಾಯೆ ತುಯರ ಬತ್ತಿನ ಪನ್ನಾಗ ನಮ್ಮ ತುಂಬ ಇತ್ತನಂಚಿನೊಂಜಿ ಟೀಮು ಅಂಚಾದ ಮಾತ ಕಲಾವಿದರು ನಮ್ಮ ಮಕ್ಕಳೇ ಉಪ್ಪನಾಗ ತುಯ್ಯರಂಜಿ ಖುಷಿ ಅಂಚಾದ ಡ್ರಾಮಾ ಬಾರಿ ಪೊರ್ಲಾತಂಡು ನಮ್ಮ ಒಟ್ಟೊಟ್ಟಿಗೆ ಆ್ಯಕ್ಟಿಂಗ್ ಮಂತನಂಚಿನ ಮಾತ ಕಲಾವಿದರೆಲ್ಲ ಎತ್ತಿರು ತಿಕ್ಕಿರು ಬಾರಿ ಖುಷಿಯನ್ನು ಪಾತಿರ್ದು ಮಾತ್ರ ಲಾಸ್ಟ್ ಮೂಮೆಂಟ್ಗೆ ಅಕ್ಲ ಪಾತಿರ್ದು ಬತ್ತನಿ ವೀಡಿಯೋದೆಲ್ಲ ಮನ್ಪೆರಾಯ್ಜಿ ಒಂಚೂರು ಅಲ್ಪ ಪ್ಲೇಸ್ ಮಾತು ಇಕ್ಕಟ್ಟಿತ್ತು ಅಂಚ ಬಾರಿ ಶೋಕದಂಜಿ ನಾಟಕ ತುಯ್ಯ ಶರಿ ಅಪಗಿತ್ತ ಪೋನುಲ್ಲ ಡ್ರೈವಿಂಗ್ ಇಡಲ್ಲ ಅಂಚ ಫೈನಲಿ ನಮ್ಮ ಇಲ್ಲಡೆ ಬತ್ತ ಈ ಮಸ್ತ್ ಸಮಯದ ಕೊಂಜಿ ನಾಟಕ ತೀನಿ ಒಂಜೊಂಜು ವರ್ಷ ಆಂಡಾನ್ ಅಂಚ ಬೇರೆ ಖುಷಿ ನಮ್ಮ ಜನ ಆ್ಯಕ್ಟ್ ಮಲ್ತು ಅಂತ ನಂಚಿನ ರಂಗಭೂಮಿ ಹೊರ ತೂದು ಬಣ್ಣ ನಮ್ಮ ಕೊಂಚ ಖುಷಿ ಆಗ್ತದೆ ಮನಸ್ಸಿಗೆ ಅಂಚ ಭಾರಿ ಶೋಕದ ನಾಟಕ ನಿಕಲ ಊರುಡು ಮೀನಿ ಅವಲ್ಲ ನಾಟಕ ಬೋಡಂದ ಯಶಸ್ವಿ ಕಲಾವಿದರು ಮಂಜೇಶ್ವರ ಮೊಗ್ಲೇನು ಕಾಂಟ್ಯಾಕ್ಟ್ ಮಾಡ್ಲಿ ಕ್ಲೇನ್ ಶೋ ಕೊರಲಿ ಅಂಚನೆ ಏನು ಸುರುಕು ಬನ್ಲೆಕನೆ 14ನೇ ತಾರೀಕಿಗೆ 11 ಗಂಟೆಗೆ ಕಾಂಡೆ ನಮ್ಮ ಚಾನಲ್ಡು ಆಲ್ಬಮ್ ಸಾಂಗ್ ಭಕ್ತಿಗೀತೆ ವಿಡಿಯೋ ಸಾಂಗ್ ರಿಲೀಸ್ ಆಯರಂಡು ಮಾತೆರ್ಲ ಅವೇನು ತೂದು ಸಪೋರ್ಟ್ ಕೊರಡು ಅಂಚನೆ ಈ ಸರಿ ಒಂಜಿ ಮಾತೆರ್ಲ ಐನಾತ್ ಮಸ್ತ್ ಜನಕ್ಕೆ ಶೇರ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಕೊಡು ನನಗೆ ಏನೊಂದಿಲ್ಲ ಮಲ್ಪರ ಪಂಡಿನ ಒಂಜಿ ನಂಬಿಕೆ ಈ ಲಾಗ್ ನಾನು ಇಟೇಕ್ ಏನು ಮಂತಂದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಅದನ್ನಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯು